This program is sponsored by M. Sanjeeva Shetty Silks and Readymades, MG Road, Mangalore, Main Road, Putturu. Powered by Bandari Builders, Lifestyle Redefined. Co-sponsored by B. Devdas Ganapati Pai Enterprises, Mangalore. SL Shade Jewelers and Diamond House, KS Rao Road, Mangalore. Aruna Masala, a tradition of quality and purity. MIO Cancer Specialty Hospital, Mangalore. and Kamath Caterers, Mangalore. పిలికులప్ప పిలికులు కామెడీ ద పిలికులు కాపీ కాడ్ర బిత్తలుడు రంగు గుంచెడు కాపీ కాడ్రనా కామెడీ బిత్తిల్ ನೇ ಓ ವಿಠಲ್ ಪೂಜಾರಿ ಎಂಚ ಮಾರಾಯ ನೈ ಅಂಡರ್ ವರ್ಲ್ಡ್ ದಕ್ಲೇನ್ ಮತ್ತೆ ಲೆತುನ್ ಬಸದಲ್ಲ ಮೂಲ್ದಲ್ಲದಲ್ಲ ರಂಬರ್ ಹುಟ್ಟಿದಲ್ಲ ಆರ ಇಜ್ಜತ್ತ ಮಾರೇ ಕರ್ಕೆರೆ ಇರ್ ದಾದ ಪಾತಿರನಲ್ಲ ಕರ್ಕೆರೆ ಇತ್ತ ಬರ್ಪನಂಚಿನ ವ್ಯಕ್ತಿ ಏರು ಚೇ ಆರು ಮಾತಿರಗಳ ತಿಕ್ಕುನಂಚಿನ ವ್ಯಕ್ತಿ ಅತ್ತು ಯಾನರನ್ನ ಸೆಟ್ ಮಲ್ಪೊಡಂದಾಂಡ ಯಾನ ಅರ್ಡ ಪಂಡೆ ಆರ ಕುಡೋರೆಡ ಪಂಡದು ಕೂಡ ಮೇರ್ಡ ಪಂಡದು ಆರ ಅಂಚ ಸೆಟ್ ಐನಂಚಿನ ವ್ಯಕ್ತಿ ಕರ್ಕೆರೆ ಒಕ್ಕ ದಾನೆ ನಮ್ಮಂದು ಎಲ್ಲೆಲ್ಲಿ ಕಾರ್ಯಕ್ರಮ ಬಂತು ಕುಲ್ಲ ನಮ್ಮ TRP ಜಾಸ್ತಿ ಆಪ್ನ ಕೊರ್ಚೆ ಕರ್ಕೆರೆ ಅವು ಅಂದು ಮಾರಾಯ ಅವ್ಳು ಭಾರತ್ ಕೋಆಪರೇಟಿವ್ ಬ್ಯಾಂಕ್ ದರ್ನ ಕಾಲ್ ಬೈದಿನಿ ಅವ್ಳು ಪಾರ್ಕ್ ಮಲ್ಪೇರೆ ಜಾಗೆಜ್ಜಿಗೆ ಇರುವ ಕಾರ್ ಇತ್ತೇನೆ ಪಾರ್ಕ್ ಮಲ್ಸಿದ ಆತನಿಗೆ 21 ಕಾರಣ ಬರ್ಪಿನ ಕುಲು ಒಂಜೆಟ್ಟು ಮೇರು ಉಪೇರು 10 ಕಾರು ಎದುರು 10 ಕಾರು ಪಿರೌಟ್ ವಿಠಲ್ ಪೂಜಾರಿ ಅಕ್ಕಳು ಬರ್ಪಿನೆಕ್ ದಾದಂಡಲ್ದಲ್ಲ ಕೊರಿಯರೇ ಉಂಡ ಮಾರಾಯ ಚೆಕ್ ಇಚ್ಚಿ ಕರ್ಕೆರೆ ಇರ್ ದಾದ ಮಾತಿರ್ನು ಚೇ ಕರ್ಕೆರೆಗೆ ಅರ್ಥ ಇಜಾನ್ ಅಕ್ಕುಲೇ ನಂಗೆ ಕೊರ್ತು ಬೋಪುನು ಇರ್ನ ಕಿಸೆ ಓಪನ್ ಪಡುಂದು ಯಾನ್ಲ ದಿವಂದೆ ಮಾರಾಯ ಬತ್ತೆರ ಅಲೆ ಬತ್ತರ್ಗೆ ಕರ್ಕೆರೆ ಪೋಯಿ ಕರ್ಕೆರೆ ಹಲೋ ಹಾಯ್ ನಮಸ್ಕಾರ ಇನ್ನಿತ ಕಾರ್ಯಕ್ರಮಕ್ಕೆ ಮಾತಿರಲ್ಲ ಯಾನು ಪೊರ್ಲುಡು ಎದ್ಕೊಂದಲ್ಲೇ ಇನಿ ನಮ್ಮೊಟ್ಟಿಗೆ ನಂಚಿನ ಒಂಜಿ ವ್ಯಕ್ತಿ ಮೇರು ಅಂಚಿಂಚಿನ ವ್ಯಕ್ತಿ ಅತಿ ಇಡೀ ಜಗತ್ತಿನೇ ಆಳಿನಾರು ಇಡೀ ಜಗತ್ತಿನೇ ಗದ್ದೈನಾರು ಬಾರಿ ಮಲ್ಲ ಉದ್ಯಮಿ ಬಾರಿ ಮಲ್ಲ ಕುಡುಗೈ ದಾನಿ ಇನಿ ಎಂಕುಲು ಲೆಪ್ಪಂದ ಆರಾದೇ ಒಂಜಿ ಕಾರ್ಯಕ್ರಮಕ್ಕೆ ಬತ್ತಿನಂಚಿನ ಒಂಜಿ ಬಾರಿ ಮಲ್ಲ ಒಂಜಿ ಪುಗರ್ತೆದ ಒಂಜಿ ಯಾನದೇ ಕೇಂದ್ರ ಬರ್ರೆ ಮರ್ರೆ ಈಗ ಲೈದಿನ ತಮ್ಮೆ ನಾಯಿ ಬಗ ಜನಗಳು ಅನ್ಬ ಯಾನದೇ ಕೇಂದ್ರ ಕಾರ್ಯಕ್ರಮ ಈಜಿ ಅವು ಎಂಕುಲಾದೆ ಅರೇನು ಒತ್ತಾಯ ಮಲ್ತದೆ ಲೆತ್ತಿನಂಚಿನ ಒಂಜಿ ವ್ಯಕ್ತಿ ಇನ್ನು ಎಂಕುಲು ನೊಟ್ಟುಗೊಳ್ಳೇರು ಸರ್ ನೀವು ಚೂರು ಚಹಾ ಪರ್ಪರ ಸರ್ ಕಾರ್ಯಕ್ರಮ ಸ್ಟಾರ್ಟ್ ಆಪ್ ನೀಡ್ತು ಯಾನ್ ಚಹಾ ಪರ್ಪಲೆಗ ತೋಜೋನ ನಿಕ್ ಯಾನ್ ಚಹಾ ಪರ್ಪಲೆಗ ತೋಜೋನ ಮೇನಾಯಿ ಓಕ ಕ್ಯಾಮರಾ ಉಂಟು ಈಜಿ ಅತ್ತ ಮೂಲ ಬೇತೆ ತಿಕ್ಕುಜಿ ಅಂಚ ಚಾ ಪ್ರಶ್ನೆಗೇನು ಬೇ ಪ್ರಶ್ನೆಗೇನು ಅವ ಅವ ಸರಿ ವೀಕ್ಷಕರೇ ಇನಿ ಪನ್ಪೇರು ನಮ್ಮ ಕಾರ್ಯಕ್ರಮ ಮುಂದುವರಿಸೊಂದಿಲ್ಲ ಈತೆ ಸುರುತ ಪ್ರಶ್ನೆ ಸರ್ ವೀಕ್ಷಕರು ಬಾರಿ ಕುತೂಹಲ ಕಾತೊಂದುಲ್ಲೇರು ಸರ್ ಇಂದು ಇರ್ನ ಪುದರಿ ಎಂಚಿನ ಪಂಡದ ಇರೊಂಜಿ ಪನೊಲ್ಯ ಸರ್ ಸುರುಕು ಅವಾಕ್ಲೇ ಗೊತ್ತುಂಡು ಏನು ಪುದರಿ ಎಂಚಿನ ಏನು ಹೊಲ್ತು ಬೈದಿನಿ ಏನು ಓಡೆ ಎತ್ತಿಯೆ ಮಾತಾಕ್ಲೇ ಗೊತ್ತುಂಡು ಏನು ಪನೋಡು ಆಲೋಚಿ ಅರ್ಥ ಮೇ ನೀಗ ಅರ್ಥ ಹೆಂಗೆ ಅರ್ಥ ಸರ್ ಬಗದಾಗೆ ಅವೇ ವೀಕ್ಷಕರೇ ಆರು ಪಣಂದುಲೇರು ಪುದರ್ ಮಾತಾ ನಿಕ್ಲಿಗೆ ಗೊತ್ತುಂದು ಆರು ಪಂಪುಜಿಯಿಂದ ಪಣಂದುಲೇರು ಅಂಚಾದಾರೆ ನೆಂಕಲು ಕಾರ್ಯಕ್ರಮ ಕೂಡೋರ ಎದ್ಕೊಂಡಿಲ್ಲ ಸರಿ ಇರ್ನ ಮೆಲ್ಲ ಪಾತಿರ್ ನಾಯಿ ಏನು ಕೆಪ್ಪೆ ನಾನು ರೇಜಾಯರ್ ಎಂಕ್ಲ ಗೊತ್ತು ರೇಜಾಯರ್ ಎಂಕ್ಲ ಗೊತ್ತು ಸರ್ ನಾವು ಓರೋಲು ಗಟ್ಟಿ ಪಾತಿರ್ ನಾಯಿ ನಾವು ಎಲ್ಲ ಈ ಜನ ಏನಿಪ್ಪ ಅಂತೀನಿ ಮರ ಅವು ನೀರು ದೇರ ಬೈದೀನಿ ಸರಿ ಈರು ಊರುಡು ಸಾಗುವಳಿ ಮನ್ಪವರು ಕಂಡದಪ್ಪರು ಬೊಕ್ಕ ಕುಡು ಬೈಪವರು ಪಲಾಯ್ ಪಾಡುವರು ಅಂಚ ಅಂತ ಒಂಜಿ ಸುದ್ದಿ ಉಂಡು ಸರ್ ಒಂದು ಸತ್ಯನೇ ಸರ್ ಏರ್ ನಿನ್ನ ಅಮ್ಮೆ ಬನ್ನಿ ನಾನು ಕುಡುಬೈ ಬಾ ಅಂದೇರು ಬನ್ನಿ ಮೇರಿಕು
ಎನ್ನ ಅಮ್ಮೇರು ಸಾಗೋಲಿದ್ದಾರೆ ಕೃಷಿಕೇರು ಬಾರಿ ಮಲ್ಲ ಊರುಡು ಬಾರಿ ಮಲ್ಲ ಕೃಷಿಕೇರು ಬಂಡ ಅವೇ ಗೊತ್ತು ಸರ್ ಇಲ್ಲಿ ಬಾರ್ ನಿಲ್ಕೆ ಅದು ಜಾಳ್ಳಿ ಜತ್ತು ಅಂತೀನಿ ಅದೇ ಇಲ್ಲಿ ನಿಲ್ಕೆ ಬಾರ್ ಅದೇ ಇದು ಬೊಕ್ಕ ಕರಿಕೆ ಬಾಡಿ ಬೊಕ್ಕ ಬಿರಾಯ ಓ ಅರ್ಥ ನನಗೆ ಬಗ್ಗೆ ಯಾನು ಕೊಡಬೇಕ ಅನ್ಪ ಅತ್ತತ್ತೆ ಸರ್ ಸರ್ ಇದು ಇರ್ನ ಅಮ್ಮೇರ್ನ ಆಸ್ತಿ ಇರಿಗೆ ಬೈದನ ಸರ್ ಒಂಜಿ ತುಂಡು ಕೊಡ್ತು ಜಾಜನ ಪೂರ ಎನ್ನ ಪಾಲಿನಾಗ್ಲಿ ಎನ್ನ ಮೆಗ್ಗೆನಾಗ್ಲಿ ಮುಕ್ಲಿ ಪಟ್ಟಿನಿ ಆ ಜನ ಸೈತಿ ಐಕತ್ತ ಯಾನು ಬಿದಾಯ ಹೋಯ್ನಿ ಇಲ್ಲ ಬಿದ್ದ ನೀರು ಅಂಚ ಅಂಚೆ ಬೊಕ್ಕ ಬಿದಾಯ ಹೋದು ಹೆಂಗೆ ಬಿಡ್ತೀನಿ ನಾನು ಮಲ್ದೆಂಬೆ ಗೊತ್ತಾಗ್ತದೆ ನಿಗೆ ಅರ್ಥ ಜನಿ ಗೊತ್ತಾಗ್ತದೆ ಸರ್ ಇದು ಯಾನು ಒಂಜಿ ಕೇನ್ನ ಪ್ರಶ್ನೆ ಇಂಚಿನ ಪನ್ನಾಗ ಇರೆಗೆ ಎಂಕಲ್ಲಕ ಸಾರ್ವಜನಿಕರಿರ್ಲಕ ಒಂಜಿ ಪಬ್ಲಿಕ್ ಅದು ಇರೆಗೆ ತಿರ್ಗೆರೆ ಒಂದು ಕಷ್ಟ ಆಪುಂಡು ಇರೆಗೆ ಪೋಡಿಗೆ ಆಪುಂಡು ಪನ್ಪನ ಮಾಹಿತಿ ಉಂಡು ಅಂದೆ ಸರ್ ಅದು ಏರೇ ನಿನ್ನ ಅಮ್ಮಗೆ ಪೋಡಿ ನಾನು ಏರೇ ಪೋಡಿನ ಮೇನ್ ಏನು ಪಿರವಡು ಎತ್ತು ಜನ ಅನ್ನೊಂದು ಗೊತ್ತು ನನಗೆ ಇದು ಪಿರವಡು ಮುಜಿ ಉಂತದತ್ತ ಅಂದ ಇತ್ತನಿ ನಾನು ಕೆರ್ದು ಪೋಬೇರ ಪ್ರಶ್ನೆ ಪಿರದೆಪ್ಪಿ ಅತ್ತೆ ಸರ್ ಲೈವ್ ಪೋಡಿಗೆ ತಂದು ಹೆಚ್ಚು ಇರುವ ಕಾರಣ ಮೇ ಹೋ ಬನ್ನ ತೂ ಏನು ವೈಟ್ ಉಪ್ಪ ಎಂದು ಬಂದರೆ ಅಭಿಷಿ ಸಾಧ್ಯನೇ ಎಲ್ಲಕ್ಕಂದ್ರೆ ನಾನು ಜನಲ್ಲಿ ಗಡ್ಡದ ದೀಪಾದಿನಿ ನಾನು ಅರ್ಥ ನಿಕ್ಕೆ ಗೊತ್ತಾಗ್ತದೆ ಸರ್ ಬೇರೆ ಪ್ರಶ್ನೆಗೆ ಸರ್ ಲೈವ್ ಫೋನು ಬರೋದು ಕಟ್ ಮಾಡ್ಬಿಡಿ ಬಾಯಿ ಮುಚ್ಚಿದ ಫುಲ್ಲು ಪನಿಯ ಯಾನು ಮೂಲು ಟಿ ವಿ ಡುಲ್ಲೆ ಓಂಬೆ ಟಿ ವಿ ನಿನ್ನ ಸ್ಯಾಮ್ಸಂಗ್ ಇಲ್ಲದ ವಾಹಿನಿ ಓಂಬೆ ಓ ಒಂದು ನಮ್ಮ ಕುಟ್ಲೆ ಸರ್ ನಿನ್ನ ಇಲ್ಲದ ಸ್ಯಾಮ್ಸಂಗ್ ನಾನು ಅತ್ತೆ ಸರ್ ಒಂದು ನಮ್ಮ ಕುಟ್ಲ ನಮ್ಮ ಗುಡ್ಡೋಡುಲ್ಲೆ ಹಾಂ എന്നാണ് എം ബി ഞാൻ ഇൻ്റർവ്യൂ തോന്നുന്നില്ലേ ನಾಯತ್ ಸರ್ ವಿಟಲೆ ಆಡ ಫಾದರ್ ಅಂದಲ್ಲಿ ವಿಟಲೆ ವಿಠಲಿ ಅವತ್ತ ಎಂ ಬಿ ನಮ್ಮ ಏರ್ಲೆಗ್ ಬೈಬಾಡ್ನೆ ಅಂತ ವಿಠಲೆ ಬೇತೆಂಬಿ ಏತ್ ನಂಬರ್ ಯಾವತ್ತು ಯಾರ್ದಿಕ್ಕನು ಅವು ಒಂದು 918 918 ಪಾಡ್ತುಲ್ಲ ಏನು ಬರೋದಿಲ್ಲ ಇಟ್ಟು ನಾಯಿಗೂ ಪಾಡ್ಯಾನ ನಾಯಿಗೆ ಆಯ್ ಶಾಂತಪ್ಪ ಆಯ್ ನಾಯಿನ ತೂಪ್ ಜನ ಇಂಚಿನಾಗ ಮರ ನಾಯಿದ ಸುದ್ದಿ ದಾನೆ ಹೋಗ್ಬೇಕ ಕೋಡೆ ಬಂಜಾಳಾದಿದ್ದನ ಆಯ್ತು ಅಲ್ಪ ಅಲ್ಪ ನೀರು ಅಂಬಿದಲ್ಲ ನರಕ 2 ಸರಿ ತುಯಾರವನೇ ನಾಯಿನ 1.5 ಲಕ್ಷದ ನಾಯಿ ಒಂಜಿ ವಯಸ್ಸು 2 ವಯಸ್ಸು ಕೊಡ್ತೀನಿ ಅದು ಅಮ್ಮಡಗರು ಉಲ್ಲೇರಮ್ಮ ಅವಳು ಗುರು ಅಮ್ಮ ದೇವಿ ಮಾತ್ಮ ಆಟನ ಮನೆ ಯಾನಮ್ಮ ಅಮ್ಮ ಯಾನ್ ಮಾಲ್ಡ ಪಂಡೆ ಇನ್ನುತ್ತಾಡ ಅಲ್ಲಿ ಟಿ ವಿ ಮಾಡೋಲ್ಲ ಐಟಿ ಅನ್ ಬರ್ಬಾವೆ ತೂಲೆ ಕನ್ನಡ ಕತೆ ತಂದೆ ಅಮ್ಮನ ಲಿಪಿಯ ಹಾಂ ಪ್ರಶ್ನೆಗೇನು ಮೈ ವೀಕ್ಷಕರೇ ನನ್ನಲ್ಲ ಆತನಿಕ್ಲಿಗೆ ಅಣ್ಣನ ಬಗ್ಗೆ ಎಂಕ್ಲು ಮಾಹಿತಿ ಕೊರೋದಿಲ್ಲ ಆರು ಈ ಫೀಲ್ಡ್ಗೆ ಎಂಚ ಬತ್ತೇರು ಉಲ್ತುರ್ದು ಬತ್ತೇರು ಈ ಫೀಲ್ಡ್ಗೆ ಎಂಚ ಕಾರ್ ದಿಯೇರು ಪಂಪನೇನು ಪ್ರತಿ ಒಂಜಿಲ ಮಾಹಿತಿ ಕೊರೋದಿಲ್ಲ ಆರು ಈ ಫೀಲ್ಡ್ ಏರೇರನ್ ಪೂರ ಬ್ರೇಕ್ ಈರು ಜವನಾದಿಗೆಡು ಬಾರಿ ಪೊರ್ಲಿತ್ತಾರಂದು ಸುದ್ದಿ ಉಂಡು ಅಂದ ಸರಿ ಇತ್ತೆ ಯಾನು ಪೊರ್ಲಿಜು ಅನ್ಪ ನಾಯಿ ಈರು ಈ ಜಗತ್ತಿಗೆ ಎಂಚ ಬತ್ತಾರೆ ಸರ್ ಅಂಚೆ ಎಡ್ಡೆ ಪ್ರಶ್ನೆಗೇನು ಬೇ ಒಕ್ಕಡೆ ಪರ್ಕಡೆ ಪ್ರಶ್ನೆ ಅನ್ನೋದಕ್ಕೇನತ್ತು ಆತು ಬಿಡ್ತಾನಾಗ ಅಶರೀರವಾಣಿ ಓ ದೇವೇರ್ನ ದೇವರು ನಿನ್ನ ಅಮ್ಮಲ್ತು ಬರ್ಬಣ ಅಶರೀರವಾಣಿ ಅನ್ನ ಅಮ್ಮನು ನಮಸ್ಕಾರ ಯಾನಿಕ್ಲ ವಿಟಲೆ ಕಾರ್ಯಕ್ರಮ ನಾನು ಮುಂದುವರ್ಸೋದಿಲ್ಲ ಸರ್ ಈರು ಜವನಾದಿಗೆಡು ಬಾರಿ ಪೊರ್ಲಿತ್ತಾರಂದು ಸುದ್ದಿ ಉಂಡು ಅಂದ ಸರಿ ಇತ್ತೆ ಯಾನು ಪೊರ್ಲಿಜು ಅನ್ಪ ನಾಯಿ ಇವಾಗ ಜವನಾದಿಗೇಡು ಪೊರ್ಲಿತ್ತಾರೆ ಅಂಚತ್ತು ಸರ್ ಜವನಾದಿಗೆಡು ಮಾತಾ ಪೊಣ್ಣುಲು ಮಾತಾ ಇರ್ನ ಬಿರಿಯಡಿ ಇತ್ತರಿಗೆ ಅಂಚ ಅನ್ಕೇನಿ ಅಂದ ಫಸ್ಟ್ ಅಂತ ಹೇಳ್ತೀನಿ ಪೊಣ್ಣುಲು ಯಾನಾದ್ರು ಬೋತಿನದು ಅಕಲಾದೆ ಅನ್ನ ಬಿರಿಯವೈದೆ ಜನ ಪಿಸ್ತೂಲ್ ಬರ್ತದೆ ನಾನು ಅಕಲಾದೆ ಬರ್ತದೆ ಐ ಲವ್ ಯು ಜಮತ ಪಣ್ಣೊಂದಿಟ್ಟು ಮಾತ್ರ ಅನ್ಕೋತೀನಿ ಇತ್ತರದೆಲ್ಲ ಕಮ್ಮಿ ಜೋನ್ಕ ನಾಟಕ ಪ್ರಾಕ್ಟೀಸ್ ಈರ್ದಾನಿ ಮನಿ ಪೂಜಾರೆ ಏನಿದಾನೆ ಚಪ್ಪೆ ದಾದ ಪೊಟ್ಟೆನ ಏ ಅವುಡ್ಲಿ ಏತ್ ಚಾ ಬೋಡು ಏತ್ ಜ್ಯೂಸ್ ಬೋರ್ಡ್ ಬರ್ಲೆ ಅವೇರಿ ಅಂಜೋ ಪೊಂಜೋವು ಸರ್ ಎನ್ನ ಈ ಪ್ರಶ್ನೆ ಇಂಚಿನ ಪನ್ನಗ ಈ ಜಗತ್ತಿಗೆ ಎಂಚ ಬತ್ತಾರೆ ಸರ್ ಅಂಚೆ ಎಡ್ಡೆ ಪ್ರಶ್ನೆಗೇನು ಬೇ ಒಕ್ಕಡೆ ಪರ್ಕಡೆ ಪ್ರಶ್ನೆ ಅನ್ನೋದಕ್ಕೇನತ್ತು ಇರು ಎರ್ಲೆಗೂ ಕುಡುಬಾಡಿ ಯಾರು ಕುಡುಬೇಕು ನಿನ್ನ ಸಾವಿರ ಪ್ರಶ್ನೆ ನುಗೇನು ಅವಾಗ ಎಂಕ್ 18 ವರ್ಷ ಪ್ರಾಯ
ಯಾನೊಂದು ಮರದ ಮಿಲ್ಲಿಗೆ ಬೇಲೆ ಬಂತೆ ಮರದ ಮಿಲ್ಲಿಗೆ ಬೇಲೆ ಹೋದರೆ ಬಸ್ ಸ್ಟ್ಯಾಂಡ್ ಹೋದು ಅಂತೀಯ ಬಸ್ ಸ್ಟ್ಯಾಂಡ್ ದಯ ಅಂತೀಯ ಹೌದಾ ಎಂತಾರೆ ಬಸ್ ಕಾತದೆ ಬಗ ದಯ ಉಂಟು ನಾ ಸಾವುಗ ಬಸ್ ವೈಜಿ ಒಂದು ಜೀಪ್ ಹೊತ್ತು ಜೀಪುಡು ಎಲೆನ್ಮ ಜವಣೀರು ಜಾತೇರು ಅದು ಲಟ್ಟ ಜವಣೀರು ನಿನ್ಲೆಕ್ಕ ಪುರ ಎಲಿ ತಗಿನ್ನಿಲತ್ತು ಮಲ್ಲ ಜವಣೀರು ಜಾಕ್ತೀರು ಅಡ್ ಊರಿ ಮಲ್ಲ ತಿಗಲ ಗಂಟೆ ನಡೆಯುತ್ತೆ ದಾನಮೆ ತೂಪಿನಿ ಏನು ಎದುರ್ದು ಬಂಡೆ ತೂಪಿನತ್ತು ಮರ ಏನು ಬಸ್ ಕುಂತಿದ್ದೀನಿ ಬಗ ಜೀಪುಡ್ ನಿಖಲು ಎದುರು ಬಂದಾಗ ತೂಂದೆ ಬಿಲ್ಲೇರ ಗೇಂಡೆ ದಾನಮೆ ಬಾರಿ ಪೆದಂಬಾತಿರುವ ಬಂಡೇರು ಲಟ್ಟ ಜವಣೀರು ಮಾತು ಸಾರಿ ಬಾಡಿಯರು ನಿಂಗೆ ಫಸ್ಟ್ ಏನು ಪೇಟ್ತಿದ್ದೀನಿ ಏನು ಜಗತ್ತಿಟ್ಟು ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಹೋಯ್ತು ಬಾಡಿಯರು ತೀರ್ತು ಬಾಡಿಯರು ನೆಲಟ್ಟು ಬಾಡಿಯರು ತೋರ್ತೇರು ಪೋಯರು ಲಕೊಂಡೆ ಮೇಘೈ ಬೇನೆಂಡು ಸೀದಾ ಇಲ್ಲಡೆ ಬತ್ತದು ಶೂ ದೆತ್ತೆ ಸಾಕ್ಸ್ ದೆತ್ತದು ಶೂ ತಲ ಇದಿಂಜೆ ಇಲ್ಲದ ತಡ್ಡೆ ಕಡತದು ಉಲಾಯಿ ಬಾಯ್ ಸೀದಾ ಎನ್ನ ಕೋಣೆಗೆ ಹೋದು ಬಾಕಿಲು ಬಾಡ್ದು ಕಣ್ಣಡಿದು ಎದುರ್ಬೋದು ಉಂತಿಯ ಮೇ ನಾಯಿ ಎನ್ನ ಪ್ರತಿಬಿಂಬ ತೋಜು ಎಂಕ್ ಎನ್ನ ಪ್ರತಿಬಿಂಬ ಎಂಕ್ ನೆರವನ್ನುಂಡು ಥೂ ಚೀ ನಾಚಿಗೆಟ್ಟದು ಪೆಡ್ತಿಂದು ಬತ್ತಾನ ಇಲ್ಲೊಂಜಿ ಜವಣಿಯನ ಬೇಜಾರಾನು ಸೀದಾ ಹೋದು ಮಂಚ ಹುಡುಕಲು ಒಂದು ಆಲೋಚನೆ ಬರುತ್ತೆ ಮಂಚದ ಉನಗ ನಿದ್ರೆ ಹೊತ್ತಾನ ಜತ್ತೆ ಸರ್ ಲಕ್ಕದ ಮೋನೆಗೆ ನೀರು ಬಾಡ್ದು ಫ್ಲ್ಯಾಶ್ ಬ್ಯಾಕ್ ಬರೋನು ಎಂಕ ಮುಂಕಲು ಬಸ್ ಸ್ಟ್ಯಾಂಡ್ ಹಾಕಿದ್ರು ಆತು ಬಿಡ್ತಾನಾಗ ಆ ಶರೀರವಾಣಿ ದೇವರು ನಿನ್ನ ಅಮ್ಮಲ್ತು ಬರ್ಬ ಇಲ್ಲದಲ್ಲ ದೇವರು ಅಲ್ತಂಬೆ ದೇವರನ್ನ ಫೋಟೋ ಮಾತ್ರ ಆತವಲ್ಲ ಆ ಶರೀರವಾಣಿಯನ್ನ ಅಮ್ಮನು ಬರಮೆ ಚಾಬಾರ ಟೇಬಲ್ ಬದುಕುಲ್ಲಿ ಅಮ್ಮ ತಿಂಡಿಗಂತದೀರ ಸ್ಲೋ ಮಾರಿ ತಿಂಡಿಗಂತದ ಇದು ತಿನ್ನೀರ ಶುರು ಮಾಡಿದೆ ತಿಂಡಿ ಹೋಗಿ ಅನ್ಬೆ ನಾಯಿ ತಿಂಡ್ರೆ ಹೋಗು ಸರ್ ಸೇಮೆ ದಟ್ಟೆ ಅಡಿಗೆ ಪೇರು ಬಾಡ್ದು ತಿಂದೆ ಕೋರಿದ ರಸಲ ಇತ್ತನು ಪೇರಿಟ್ಟು ತಿಂದೆ ಸೀದಾ ಬೇರೆ ಸ್ಪಾಟ್ ಒಂದು ನೀರು ಮಾಡಿ ಮೇರಬಹುದು ನೀರು ಬೆಚ್ಚಾಯ್ತು ಚೌಲಿ ಕೊಟ್ಟಿ ಚೌಲಿ ಕಟ್ಟಿದ ಮೈಕ್ ನೀರು ಮಾಯ್ತೊಂಡೆ ಸರ್ ಸಾಬನ್ ಬಾಡೊಂದುಲ್ಲ ಸಾಬನ್ ಬಾಡ್ದು ಮೀಯೆ ಬೈರಸುಡು ವಚ್ಚಿ ಸೀದಾ ಬತ್ತು ಪಿದಾಡ್ದು ಕೂಡ ಸೇಮ್ ಬಸ್ ಸ್ಟ್ಯಾಂಡ್ಗೆ ಹೋದು ನಿಂತಿಯೆ ಈ ನೀರು ಅಡ್ಡಿಡ್ದು ಒಂಜಿ ದಾದಾಂಲ ಮಲ್ಪೋಡು ಕೂಡ ಪಾಡ್ದೆ ಶೂ ಪಾಡ್ದೆ ಕೇನು ಪನ್ಮುನಗೇನು ನಾಯಿ ನಡು ಕಟ್ಟು ಮಲ್ಬೇಡಿ ಅವನಿಗೆ ಬಂದು ನಾಯಿ ಬಸ್ ಸ್ಟ್ಯಾಂಡ್ ಉಂತದೆ ಸೇಮ್ ಚೀಪದ ಜವಣಿಯರು ಕೂಡ ಬತ್ತೆ ಮುರಂದಲಕ್ಕ ಬುಡುಪುಜಿಯಿಂದ ಆಲೋಚನೆ ಮಾಡಿದೆ ಈ ಸರ್ತಿ ಆಕುರಂದೆ ಆಲೋಚನೆ ಮಾಡಿದೆ ಯಾನು ಆಲೋಚನೆ ಮಲ್ಪನಿ ದುಂಬು ಅಕ್ಕಲು ಕುಡಬೇಡಿ ತಿಂದೆ ಇಲ್ಲಡೆ ಬತ್ತೆ ಶೂದೆತ್ತೆ ಸಾಕ್ಸನ್ನು ಸಾಕ್ಸ್ ಪಾಡ್ದಿಚ್ಚಿ ಆನಿ ಪಾಡ್ದಿಚ್ಚಿ ಸೀದಾ ಕೋಣೆದೊಲೈಬೋದು ಕನ್ನಡಿದ ಏರು ನಿನ್ನ ಅಮ್ಮೆ ಅಂತೀನಿ ಅಮರಾಣಿ ಅಂತಿದ್ದೀನಿ ಇನಿ ಅಂತಿದ್ದೀನಿ ಸೀದಾ ಮಂಚ ಹೋಗ್ಬೋದು ಜೈಜಿ ನಾಯಿ ಹೊರಗದು ಕುಲ್ಲಿ ಆಲೋಚನೆ ಮಾಡ್ತೆ ದಾದ ಅಲ್ವನು ಐದು ಪಕ್ಕ ಮನಸ್ಸು ಗಂಜಿ ಧೈರ್ಯ ಬತ್ತನು ಎಂಕಲ ಬಲ ಬೋಡು ಎನ್ನಲ ಗ್ಯಾಂಗ್ ಬೋಡು ಗ್ಯಾಂಗ್ ಕಟ್ಟಿಯೇ ಆಕಿನಕ್ಲೆ ಸಾರಿ ಬಾಡೆ ಕಂಪ್ಲೇಂಟ್ ಹಾಂಡ್ ಕೇಸ್ ಹಾಂಡ್ ಬಲ್ತೆ ದುಗತೆ ಅಂಚೆ ಇರ್ನ ಒಂಜಿ ಜಗತ್ತಿಗೆ ಎಂಟ್ರಿ ಅಂಡತೆ ಸರ್ ನಲ್ಲಾತಿ ಈ ಕಾರ್ಯಕ್ರಮಡು ಮೆರಡ ಪಾತೆರ ಕಥೆ ಮಲ್ಪೆರಗುಂಡ ಮೆರ್ನ ಸಂಸಾರದ ಬಗ್ಗೆ ಅರ್ನ ಬಾಲ್ಯದ ಬಗ್ಗೆ ಆರು ತಂಟೆ ಮಲ್ತೊಂತೀರ ಇಂಚಿನ ಮಲ್ತೊಂತೀರು ಲೂಟಿ ಮಲ್ತೊಂತೀರ ಪನ್ನೊಂದು ಕೇಂದ್ರ ಉಂಡು ಅವಿನ ಒಂಜಿ ಬ್ರೇಕ್ ಸರ್ ಇರ್ನ ಈ ಶಾಲಾ ಜೀವನದ ಒಂಜಿ ಸ್ವಾರಸ್ಯಕರ ಘಟನೆ ನೆನಪುಂಡೆ ಸರ್ ಇವರಿಗೆ ಒಂಜ ರಡ್ಡ ಸ್ವಾರಸ್ಯ ಪಂಡ್ರೆ ಪಾಕೊಂಡು ಮೆನಾಯಿ ಈ ಶಾಲೆಗೆ ಮಾತ್ರ ಮಕ್ಕಳು ಡಾಕ್ಟರ್ ಮಕ್ಕಳು ಬರೀ ಎರಡು ಮಗ ಇಲ್ಲಿ ಇಂಜೆಕ್ಷನ್ ಬತ್ತೊಂದು ಒಂಜೇ ಸೂಚಿನ ಬತ್ತೊಂದು ಕುತ್ತೊಂದು ಓಪನಿ ಮಾತ್ರ
ನೆನಪುಂಡ ನಿಕ್ಕೊಡ್ದು ಪೋರ್ ನಾಯಿ ಒಂಜಿ ಪೊದು ಬತ್ತನ ಹಿಂಗೆ ಅವಾಗ ಪೊಣ್ಣನ ಮತ್ತೆ ತುಯ್ಯಾರೇಜಿ ಹಂಗೆ ನಿಕ್ಲಿತ್ತೆ ತೋದು ಸಾಯಿ ಬರತ್ತ ನಾಯಿಲು ಕುಡೋರ ಈ ಕಾರ್ಯಕ್ರಮನ ಮುಂದುವರ್ಸೋದಿಲ್ಲ ಸರ್ ಈತ ಇರ್ನ ಬಾಲ್ಯದ ನೆನಪು ಪಾತಿರ್ಗನ ಸರ್ ಈರು ಸಾಲೆ ಬಜಿ ಎಲ್ಲಿ ಪ್ರಾಯಡ್ ಬುಡಿಯರಿಗೆ ಅಂದೆ ಸರ್ ಬುಡ್ತಿನ ತಮ್ಮೆ ದೈದಿನಿ ನಾನು ಆನಂದದಲ್ಲಿ ಊಟಿಯನ್ನು ಒಂಜಿ ಟೀಚರ್ನಾಗ್ಲಿ ಬಿಡ್ತಿದ್ದಾನೆ ಡ್ಯೂಟಿ ಮಾಡ್ಬಿಟ್ಟು ಓ ಅವರ ಹೆಡ್ ಮಾಸ್ಟರ್ ನೇರಿಯರ ಹಿಂಗೆ ಎಲ್ಲವನ್ನಾಗ ಅಮ್ಮೇರಿಲ್ಲದವ ಮತ್ತೆ ಎನ್ನತ್ತು ಏರ್ಯಾರನ್ನ ಅಮ್ಮೇರಿನ ಗೊತ್ತು ಎನ್ನಮ್ಮೇರಿ ನರೇ ಗೊತ್ತುಂಡ ಅವ್ರು ಕೂಡ ಒಂಜಿ ಮಾಸ್ಟರ್ ಬತ್ತೀರು ಮಾಸ್ಟರ್ ಬಂದಾಗ ಏನು ಇವನನ್ನೇನು ಅದನ್ನು ಅಲ್ಲ ಅವನ ತಂದೆಯನ್ನು ಬರ್ಕೊಂಡು ಬಂದದವ ಅವರಿಗೆ ನಮ್ಮೇರನ್ನ ಕೊಡ್ತೊಂಡು ಆ ಮಾಸ್ಟ್ರಿಗೆ ಇದು ಯಾವ ಅಪ್ಪ ಅವನಪ್ಪ ಅದು ಸೇಸಪ್ಪ ಅಲ್ಲ ಇದು ಯಾವ ಅಪ್ಪವನ್ನಾಗ ನಾನು ಡೂಪ್ಲಿಕೇಟ್ ಅಮ್ಮೇರು ಬಲ್ತೀನಿ ಅವಾಗ ಗೊತ್ತಾಣ ಯಾನು ಡೋಂಗಿ ಬಲ್ತಾ ಶಾಲೆ ಹಿಡ್ದು ದಿಸ್ತೀರಿ ಸರ್ ಇರ್ನ ಈ ಶಾಲಾ ಜೀವನ ಒಂದು ಸ್ವಾರಸ್ಯಕರ ಘಟನೆ ನೆನಪುಂಡೆ ಸರ್ ಇವರಿಗೆ ಒಂಜ ರಡ್ಡ ಸ್ವಾರಸ್ಯ ಪಂಡ್ರೆ ಬಂಡು ಪಾಕೊಂಡು ಮೇನಾಯಿ ಐನು ಮಾತೈತೆ ಪಂಡ್ರೆ ಬಂಡು ಬರೋ ಸರ್ ಸ್ವಾರಸ್ಯ ಅವರ ಶಾಲೆ ಒಂಜಿ ಘಟನೆ ಎಲ್ಲಿ ಪುನಃ ಏನವಾಗ ಸಿಕ್ಸ್ತ್ 7th 5th ಸ್ಟ್ಯಾಂಡರ್ಡ್ ಇತ್ತೇನದಾನ ಈ ಶಾಲೆಗೆ ಮಾತ್ರ ಮಕ್ಕಳು ಡಾಕ್ಟರ್ ಮಕ್ಕಳು ಬರೀ ಎರಡು ಪಾಪದ ಜೋಕ್ಲೇನು ಮಾತ್ರ ಪರೀಕ್ಷೆ ಅನ್ಬೇರೆ ಬಗ ಇಲ್ಲಿ ಇಂಜೆಕ್ಷನ್ ಬತ್ತೊಂದು ಒಂಜೇ ಸೂಚಿನ ಬತ್ತೊಂದು ಕುತ್ತೊಂದು ಹೋಗ್ಬನಿ ಮಾತ್ರ ನೆನಪುಂಡ ನಿಕ್ಕೊಡ್ದು ಪೋರ್ ನಾಯಿ ನಿನ್ನ ಶಾಲೆ ಎಂಗ್ಲ ಶಾಲೆ ಇತ್ತು ನಾವು ಅಂಚ ಎಂಗ್ಲೇನು ಮಾತ್ರ ಲೈನ್ ಉಂತಾಣು ಡಾಕ್ಟ್ರು ಇಂಜೆಕ್ಷನ್ ಕೊಟ್ಟರೆ ಸುಳ್ಳು ಮಾಡ್ತಾರೆ ಮಾತು ಓಡಿಗೆ ಇಂಜೆಕ್ಷನ್ ಓಡಿ ಸರಿ ಬಿರೋದಮಿ ಇಂಜ ಚಡ್ಡಿ ಜಾರ ಇಂಜೆಕ್ಷನ್ ಕೊಡು ಏನೆಲ್ಲ ಲೈನ್ ಉಂಟದೆ ಮಾತೆಲ್ಲ ಲೈನ್ ಉಂಟದೆ ಡಾಕ್ಟ್ರ್ ಒರಿಯವರಿಗೆ ಇಂಜೆಕ್ಷನ್ ಕೊಡೋದು ಕಡಪಡೊಂದಿಲ್ಲ ಏನೆಲ್ಲ ಅವೇ ಲೈನ್ ಇತ್ತೆ ಲೈನ್ ಉಳ್ಳೆ ಮಸ್ತ್ ಜನ ಉಳ್ಳೆ ರಥ ಮುಟ್ಟ ಬೈಜೇರಿ ಕೈತಲ್ ಬಂದಾಗ ರಪ್ಪ ನೆನಪಾಣು ಬಲ್ತೆ ವಿದಾಯ ಬಲ್ತೆ ಲೈನ್ ಬಿಡ್ದು ಹೌದೇ ಚಡ್ಡಿ ಜಾರಣ್ಣ ನನ್ನ ನಿಜ ಗುಣ ವಿದಾಯ ಬಿಡು ಆನೆ ಅನ್ನು ಚಡ್ಡಿ ಮಾಡ್ತೀನಿ ಅಜ್ಜಿನ ಮತ್ತು ಸ್ವಾರಸ್ಯ ಘಟನೆ ಪಾಕಾದ ನನ್ನ ಜೀವನ తెలుగు జనమే ಬೇರೆ ಪ್ರಶ್ನೆಗೆ ಸರ್ ಇರ್ನ ಪ್ರೇಮಾಂಕುರ ಆದ ಇರೇನೊಂಜಿ ಪ್ರೇಮ ವಿವಾಹ ಆತನೊಂದೊಂಜಿ ಸುದ್ದಿ ಉಂಡು ಅವು ಎಂಚ ಸರ್ ಘಟನೆ ಪ್ರೇಮ ಕೆಲವು ಆತನು ಕೈತಗಳು ಎದ್ದು ಪೋತನು ಪುರ ಕೆಲವು ಅವ ಕಾಲೇಜ್ ರೂಪನಾಗ ಮಾತ ಐದು ಒಕ್ಕ ಪ್ರೇಮ ಅಂದತ್ ಒಂಜಿ ಪೊದು ಆತನ ಹಿಂಗೆ ಬಾರಿ ಮಲ್ಲಕಲ್ನ ಬೋದು ಅವಾಗ ಪೊಣ್ಣನ ಮಾತ ತುಯ್ಯಾರೇಜಿ ಹಂಗೆ ಎಂಗ್ಲಂಗಳೋಡು ನಿಕ್ಲಿತ್ತ ತೋದು ಸಾಯಿ ಬರತ್ತ ನಾಯಿಲು ಎಂಗ್ಲಿಗೆ ಅಪ್ಪಾಗ ಹೆಚ್ಚಿ ಎಂಗ್ಲ ಅಮ್ಮೇರು ಏನವಳು ಎಂಗ್ಲಿ ಹಬ್ಬ ತೂಪಿನಿ ಪೊಣ್ಣನ್ನು ಮದುವೆ ಮಂಟ ಪಡು ಮಾತ್ರ ಅವು ಕಪ್ಪಾಂಡ ಕಪ್ಪು ಬುಲ್ದಾನ ಬುಲ್ದ ಆವಡ ಅಂಚೆ ಎನ್ನಮ್ಮೇರು ಅಂತ ಆಟದಾರ ಆರು ಪೊಣ್ಣನ್ನು ತೋಡು ಬಂಡೇರು ಅಂಚೆ ಭಯ ಓದು ಈಗ ಕೊಲ್ಲಿಯ ಪೊಣ್ಣು ಬಾಜಿಯಲ್ಲಿ ಒಂದು ಬತ್ತಲು ಎಪ್ಪಲ್ದಲ್ಲ ಬಾಜಿಯಲ್ಲಿ ದಿಯಲು ಸರಿ ಬಾಜಿಯಲ್ಲಿ ಬರೋದಿಲ್ಲ ಎಂಚಿನ ಲ್ಯಾಗ್ ವೈಪುನ ಮಾರೆ ಬಾಜಿಯಲ್ಲಿ ಬರೆದು ಲಾಸ್ಟಿಗೆ ಪೊಣ್ಣನಮ್ಮೆ ಅಲ್ಡಕೇಂಡಿ ಎಂಚನಿ ಕಾಣುವಪ್ಪಿಗೆ ನಾನು ಅದು ಎತ್ತಿವಾಗಿ ಬಣ್ಣಿ ಆನೇನ ಹೌದೇ ಸರ್ ಅವೇನ ಹಿಸ್ಟ್ರಿ ಆಗಲಿ ಅಂತ ಗೊತ್ತಾದಂತ ಏನ ರೌಡಿಸಮ್ ಅವಾಗ ಆ ರಾಪುಜಿ ಮಂಡಲತ್ತ ಅಲ್ಲ ಕೈತ್ತಲ್ಲಿ ಹೊರ್ತಿ ಕೊಡೋದಿತ್ತಲ್ಲ ಕಪ್ಪು ತಗೊಂಡು ಕಪ್ಪು ಹಣ ರೇಟ್ ಲಕ್ಷಣ ಆಯ್ತಲ್ಲ ಯಾನು ಫಸ್ಟ್ ಹಾಲಿಂದ ಏನಿದ್ದೀನಿ ಪೊಣ್ಣು ಅಲ್ಲಿಗೆ ಬೇಜಾರಾದ ಲಕ್ಕದಂತೆ ಅಲ್ಲ ಯಾನಾವಲ್ಲಿ ಯಾಕೆ ಉಂಟ ಹೆಂಗೆ ಖುಷಿ ಅನ್ಬೇ ಒಂಜಿ ಪೊಣ್ಣು ಒಂಜಿ ಆಣನ ಮರ್ಯಾದೆ ಹೋಣ ಅಲ್ಲಿ ಉರಿಪಾಯಲ್ಲ ಏನಾಪೇ ಉಂಡ ಎಂಗ್ಲ ಖುಷಿ ಅನ್ ಮೂಲ ಕಡೆದಾರ ಮುಟ್ಟೆ ಎನ್ಗೆ ಬಾಲ್ತಾರ ಬರುವಾರ ಅಂದ ಬಾಲ್ತಾರ ಬರ್ತಾರೆ ಮೂಜಿ ಜೋಗ್ಲಿನ ಬೆದ್ದದು ಗೊರಿಯಾಳು ಪತ್ತೊಂದು ಎಲ್ಲ ಉಂಡು ಅಂಚ ಇನ್ನು ವಿವಾಹ ಜೀವನ ಅಂಚ ಪೋಣು ಏನು ಉಡಿದು ಬಂಡ ಬಾರಿ ಮುಖ್ಯ ನಾಲ್ಕು ಎಂಚಿನ ಗಂಡಲ ಕೊರನೇ ಉಲ್ಲೇ ದಯಬಂಡ ಆಲಾದೆ ಒಪ್ಪಿದ್ರು ನಾನು ಲಕ್ಷಣ ಪುರ್ಲು ತಿಳಿಪುನ ಮತ್ತು ಬಾರಿ ಲಾಯಕ ಕುಜಾಲು ಮತ್ತು ಭಯಂಕರ ಇಟ್ಟು ಕೂತು ಕುಜಾಲು ರಡ್ಡು ಜನ ಅಲ್ಲ ಜಡೆಗಟ್ಟಾರೆ
ಮದುವೆ ವಿಧಾನ ಅಂತ ಕೆಲವು ಪಂಜಲು ನಂಜುಂಡಲ್ಲ ಕುಜಾಲ್ದು ಅಂಚಿನ ಮಾತ ಸಂಗತಿ ಆವಡು ದೇವರು ಬರೀತಾನೆ ನಿಕ್ಕ ನಾಯಿಗೆ ಮದುವೆ ಆತನವೇ ಆತನ ಈತೆಲ್ಲ ಜೋಗ್ಲು ಪಣ್ಣು ಕರಿಯಾರ ಲೈವ್ ಫೋನ್ ಸರಿ ಸರಿ ಪ್ರಶ್ನೆಗೆ ಸರ್ ಇರು ಮದ್ಮೆ ಕೂಡಲೇ ಫಸ್ಟ್ಗೆ ಇರ್ನ ಬಡದಿನ ಇಲ್ಲಾಗಲೇ ತಂದು ಬರ್ತಾರ ಸರ್ ಬಗ ನಿನ್ನ ಅಮ್ಮಡಿಕೊಂಡು ಹೋಗಿ ಎಲ್ಲೆಡೆನಿಗೆ ಅಂತೀನಿ ಹೊಣ್ಣನ್ನು ಅವನಿಗೆ ಒಚ್ಚಿದ ಗೊರ್ಪನ ಅಜ್ಜ ಅಕಲು ಒಚ್ಚಿದ ಗೊರಿಯರು ಯಾನು ಒಚ್ಚಿದ ಅಂತ ಬುಡದಿನ ಬತ್ತೊಂದು ಇಲ್ಲೆಡೆ ಬತ್ತೇನೆ ಮತ್ತು ಆರತಿ ಮಾತಾಂಡು ಕೆಲವು ಪುಣ್ಣಲು ಮತ್ತು ಭಜನೆ ಮಂಡ್ರೆ ಸುಳ್ಳು ಮಲ್ತ ಇಂಚಿನ ಮರಣದಿಲ್ಲ ಭಜನೆ ಒಂದು ಉಲೈ ಬತ್ತದ ನನ್ನ ಪ್ರಥಮ ರಾತ್ರಿ ಜೀವನದ ಪ್ರಥಮ ಹೆಜ್ಜೆ ಕಾರ್ದಿ ಮಣಿ ಫಸ್ಟ್ ನೈಟ್ ಮೂಲ ಕೋಣದ ಉಲೈ ಕುಲ್ದಲ್ ಎನ್ನು ಬಡಿದಿ ನಾನು ಬಾಕಿಲ್ದತ್ತೆ ಉಲೈ ಬಂದಾಗ ಜಿಗ್ಗ ಕರೆಂಟ್ ಫೋನ್ ಅಲ್ಲಿ ದುಂಬೆ ಕಪ್ಪು ಹೆಂಗೆ ಮೊಲ್ತೋಜ್ಜಲ್ ಒಳ್ಳೆ ಹೇಗೆ ಒಳ್ಳೆ ಪಂಡಲಲ್ಲ ಸ್ವರ ಮಾತ್ರ ಉಲೈ ಬಾಯ್ ಮಾತಿರಲಿ ಎಣ್ಣೀರು ನಾ ಪೊಣ್ಣು ಬತ್ತಿ ಕೂಡಲೇ ಕರೆಂಟ್ ಪೊಣ್ಣು ಏನಾದ್ರು ಎಣ್ಣು ನಾಗ ಕರೆಂಟ್ ಬತ್ತನು ಕತ್ತಲಾಯ್ತನ ಹತ್ನೇಟ ಅಲ್ಲ ವಯಸ್ಸರವು ಜೀವನದ ಐದು ಪಕ್ಕ ಮುಜ್ಜೋಕ್ಲೇನು ಪೆದ್ದು ಕೊರಿಯಾಲು ಆನೆ ಹತ್ತು ಬೆತೆ ವರ್ಷೋಡು ಮುಜೆ ವರ್ಷೋಡು ಮುಜ್ಜೋಕ್ಲ ಇದು ಅವೇ ಜೋಗ್ಲ ಸರ್ ಇದು ಬೇತೆಂದು ಹತ್ತು ಬೇರೆಯರ್ನ ಜೋಕ್ಲು ಎನ್ನ ಗಾರ್ಡ್ ಬರೋಣ ಹಂಚ ಎನ್ನ ಮದುವೆದ ಕತೆ ಮುಗೇನು ಮಾತ ಒಂಚೂರು ಉಲ್ಲಾಸದ ಉಲ್ಲೇತ ಸಂಸಾರದ ಬಗ್ಗೆ ಕೇಳಿ ಒಂಜಿ ಜನ ಇರು ರಪ್ಪ ಸಣ್ಣಲ ಒಂಜಿ ಇರ್ನಾಡ ಹಾಸ್ಯ ಉಂಟು ಸರ್ ಎರಡು ಹೃದಯ ಬೋಡುಂಬೆ ಏತ ಕಾಸಿತ್ತಂದ್ರೆ ಯಾವಿಸಿ ಒರಿಯಾಗ ಅನ್ಯಾಯನ ಬರಲಿ ಅವಿಂಗೆ ಬಕ್ಕ ಗೊತ್ತಾಯಿನಿ ದುಮ್ ಸಾರಿ ಮಲ್ದೇನ ಅನ್ಯಾಯ ಇದು ಮನಸ್ಸು ಬದಲಾದನು ದಾನ ಮಲ್ಪೆ ಕೇನಾರ್ಕ್ಲೆ ಕಾಸು ಕೊರ್ಪೆ ಪಾಪದಾಗ್ಲೆ ಹೆಲ್ಪ್ ಮಲ್ಪೆ ಕೆಲವು ಇಲ್ಲಿ ಕಡ್ದು ಬರಿಯೇ ನೋದ ಮಲ್ತೇನು ಪ್ರಚಾರ ಜಾತಿ ಹೆಂಗೆ ಗೊತ್ತಿತ್ತು ಯಾವ ಧನನ್ ಬೈ ಅವು ಕರೆಕ್ಟ್ ಸರ್ ಅದ ನಾಯಿ ನಾಯಿ ಸೈಪುಲ್ಲ ಹೆಚ್ಚಿ ಮಾರೀಜ್ ಅಂತ ಸರ್ ಇದು ವಿಷಯ ಇಂಚಿನ ಬನ್ನಗೈತೆ ಮಾತೆರೆಗ್ಲ ಪರ್ಬ ಪುರ ಉಂಡು ಅವಿನ ನಿಕುಲು ಎಂಚ ಆಚರಣೆ ಮಲ್ಪರು ಸರ್ ಮಾತೆರ್ಲೆಕ್ಕನೆ ಆಚರಣೆ ಮಲ್ಪ ಎಂಕಲ್ದಾನೆ ಆದಿಮಾನವರಲ್ಲೇ ಮಾತೆರ್ಲೆಕ್ಕನೆ ಆಚರಣೆ ಮಲ್ಪ ಎಂಕಲ್ಲ ಮೂಡೆ ತಿನ್ಪ ಎಂಕಲ್ಲ ಪತ್ಪೆ ತಿನ್ಪ ಎಂಕಲ್ಲ ಬೆಂಡೆಕಾಯಿನ ಚಿಲ್ಲಿ ಮಲ್ಪ ಮಾತ ನಿಕಲ್ಲೇಕನೆ ಅಂಡ ಈ ಪರ್ಬೋಲ್ ಬಂದಾಗ ಎಂಕ ದುಂಬುದ ನೆನಪಾಪ ಬಡಪತ್ತದ ಟೈಮ್ ಎನ್ನ ಅಮ್ಮೇರು ಒಂದು ಪಿಡ್ಕ್ ಮಾಡ್ದು ಇಡೀ ಲಗಾಡಿಗೋರಿ ಅಪ್ಪಗ ಎಂಕ್ಲಿ ಅಷ್ಟೇ ಚೌತಿ ಮತ್ತು ಆಚರಣೆ ಮಾಡಿದೆ ಯಾರ್ಯಾರನ್ನ ಕರ್ಂಬು ಗೋಂಗು ಅಂತ ಅಪ್ಪಾಗ ಒಂತುಂಡು ಕೊರಲೆ ಅಪ್ಪಗನೇ ಈ ಪಾಯಸ ಪುರ ತಿನ್ಯರೆ ಆಸೆ ಎಂಕಲ್ ಮುಂಜ 4 ಜನ ಜೋಕುಲು ಅಷ್ಟೇಮಿದ ಅಪ್ಪಾಗ ತೊಟ್ಟೆ ಹೊತ್ತೊಂದು ಹೋಗ್ಬಿನಿ ಬೈಕ್ ಪಾಯಸವು ಒಂಜೊಂಜಿಲ್ಲದ ಪಾಯಸ ಬೆತೆ ಪಾಯಸ ಮಿಕ್ಸ್ ಅದು ಒಂದು ವಿಚಿತ್ರ ಪಾಯಸ ಅಂತ ತಿನ್ಬಿಡಿ ಹಾಂ ಬೆತೆ ಪಾಯಸ ಒಟ್ಟು ಮಾಡಿ ಆ ಪಾಯಸ ಇತ್ತದು ನನ್ನ ಕೃಚಿದ ಹಚ್ಪದೆ ಸರ್ ಇತ್ತೆ ಒಂಜಿ ರ್ಯಾಪಿಡ್ ಫೈರ್ ಅಂತ ಪನ್ಪೇರು ಸರ್ ಯಾನು ಒಂಜೊಂಜಿ ಪ್ರಶ್ನೆ ಕೇನೊಂದು ಬೋಪೆ ಈರೇಗ ಪಟಕ್ ಅಂತ ಆನ್ಸರ್ ಬಂದ್ಬಿಡು ಸರ್ ಈರೇಗ ಇಷ್ಟವಾಯಿನ ಬಣ್ಣವು ಸರ್ ರೆಡ್ ಕೆಂಪು ಕೆಂಪು ಈರೇಗ ಇಷ್ಟವಾಯಿನ ಮೀನು ಸರ್ ಬುತಾಯಿ ಓಕೆ ಈರೇಗ ಇಷ್ಟವಾಯಿನ ಹೀರೋಯಿನ್ ಏರ್ ಸರ್ ಬತ್ತೆರ್ನ ಮಾತೆರ್ಲ ಅಂಚತಿ ಈರೇಗ ಇಷ್ಟವಾಯಿನ ಪಿಕ್ಚರ್ ಓಲೇಜ್ ಪಿಕ್ಚರ್ ಜಂಕ್ ಬಾಲಾಜಿದ ಒಂದು ಪಿಕ್ಚರ್ ಖುಷಿ ಆಯ್ತು ನಿಂಗೆ ಸರ್ ಇರಗೆ ಇಷ್ಟವಾಯಿನ ಆ್ಯಕ್ಟರ್ ಏರ್ ಸರ್ ಯಾನೆ ಇರಗೆ ಇಷ್ಟವಾಯಿನ ತರಕಾರಿ ತಿನ್ ತರಕಾರಿನ ತುಂಡ ಜಂಕ್ ಬಿಟ್ಟು ನಾಯಿ ಸರ್ ಇರಗೆ ಇಷ್ಟವಾಯಿನ ಪ್ಲೇಸ್ ಪೂರದಕ್ಕಿಡ್ಲ ಹೋಗ್ಬೇಡ ಇರು ಓಡೆಪುರ ತಿರುಗಿದಾರೆ ಸರ್ ವಿದೇಶೋಡು ವಿದೇಶೋಡು ಯೂರಿಯಾ ಐಡುಬೊಕ್ಕ ಸುನೇರಿಯ ಐಡುಬೊಕ್ಕ ನಂತೂರಿಯ ಕೊಟ್ಟರಾಯ ಮಲ್ಲಿಕಟ್ಟೆಯ ಯಾವ ಸರ್ ಬೊಕ್ಕ ಸಾಹದ ಪ್ರಶ್ನೆ ಯಾವ ಪವಂದಿನ ದೇಶ ಉಂಡಂಬೆ ಬೇದಗೇನು ಸರ್ ಕಡೇತ್ತ ಒಂಜಿ ನಮ್ಮ ಗಟ್ಟೋಗ ಬೈದ ನಮ್ಮ ಕಟ್ಟೋದೇವಿನಿ ಅತ್ತಿ ಸರ್ ಕೊನೆ ಹಂತ ಬೈದ ಇತ್ತೆ ವೀಕ್ಷಕರಿಗೆ ಈರು ದಾದ ಪನ್ಪರ್ ಅಂಚನೆ ಎಂಕಲ್ನ ಕರ್ಕೆರ ಸರ್ಗೆ ಈರು ಎಂಚಿನ ಪನ್ಪರ್ ಸರ್ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬರ್ತದೆ ಅಜನ ಉಂಡು ಅರು ಉಳ್ಳಿ ಸರ್ ಬಾರಿ ಒಂಜಿ ನಿರೀಕ್ಷೆ ಬರ್ನಾಗ ಬತ್ತಿನ ಎದುರು ಅಂದ ಸರಿ ಬೋರ್ಮಂಡದ ಆಯ್ತ ಅಚ್ಚ ನೋಡ್ತೀವಿ ಸರ್ ಬೋರ್ಮಂಡದ ಸರಿ ಏನು ವೀಕ್ಷಕರಿಗೆ
ದಾದ ಪನ್ಪುಂಡು ಬಂದಾಗ ಎಂಕ್ಲೊಂಜಿ ಎಲೆ ಮರೆ ಕಾಯಿತ್ತಲೇಕ ಎಂಕ್ಲು ಇಂಚ ತೀರ್ ದಿಕ್ಕುಜ ಪುಟ್ಟನ ಕೊರ ಭೂಮಿ ಇಡಿತ್ತ ಬೊಕ್ಕ ಕೂಡ ಬರ್ತದ ನಿಕ್ಲಿಗೆ ಗೊತ್ತು ಅಂಚಾದ ಎಂಕ್ಲೇನು ಈ ಸ್ಟುಡಿಯೋಗು ನಿಕ್ಲು ಬರ್ಪಾಯರು ಬಂಡ ಹಿಂಗೆ ಬರ್ರೆ ಮನಸ್ಸಿಜ್ಜಿ ಆಂಡಲ ಆಕಲ್ಡ ಮುಕ್ಕಲ್ಡ ಫೋನ್ ಮಲ್ಪದು ಎನ್ನ ಇಷ್ಟ ಮಿತ್ರರಿಗೆ ಫೋನ್ ಮಲ್ಪದು ಫೋನ್ದೆ ಉಪಯೋಜನ ಲೆಕ್ಕ ನಾನು ಈ ಬರ್ಪಾಯ ನಾಯಿ ಬತ್ತೆ ಬತ್ತದಿತ್ತೆ ಮೂಲು ಈ ಜನಕುಲ್ನ ಎದುರುಡಿ ನಾನು ಕುಲ್ಲದು ಪಾತಿರ ಒಂದಲ್ಲ ಅಲ್ಲ ಹೆಚ್ಚು ಕಮ್ಮಿ ಅಂಡು ನೀನು ನನ್ನ ಕೆರುವೆ ಮಾತ್ರ ದಯವನ್ನಾಗ ಏನು ಮೂಲೆ ಅಂದಿತ್ತು ಸಾಧಾರಣ ಗೊತ್ತಾನು ಮಾತಿರಿ ಎರಡು ವಿದಾಯ ಮುಟ್ಟ ಬಿಡ್ಪುಣ ಬೇರೆ ನಿನ್ನ ಅವು ಅಂಚಿ ಪಕ್ಕ ಜನಕುಲಿಗೆ ದಾದ ಬಂದ್ಪುಣಿ ಬಂದಾಗ ಏನು ಮಾತಿರಲ್ಲ ಪ್ರೀತಿ ಡುಪ್ಪಗ ಎಡ್ಡೆ ಡುಪ್ಪಗ ತುಳುನಾಡು ಬಂಡು ಎಡ್ಡೆ ಊರು ದೈವ ದೇವಿರು ಮಾತ್ರ ನಿಲೆಯಾಯಿನ ಊರು ಈ ಮೂಲಿತ್ತಿನಾದ ಪುಣ್ಯಕ್ಷೇತ್ರ ಒಲ್ಲ ಹೆಚ್ಚಿ ಒಲ್ತೊಂತಕ್ಳು ಮಾತ್ರ ಪುಣ್ಯಕ್ಷೇತ್ರ ನಾಡೋದು ನಮ್ಮವ್ರಿಗೂ ಬರ್ಬೇಕು ದೇವರ ನಮ್ಮ ದುಂಬುದೀತ ನಡಪಗ ಅಪವಾದ ಪಾಡೋಡ್ಸಿ ಏರೆಗಲ ಅಪವಾದ ಪಾಡೋಡ್ಸಿ ತೆರಿಯಂದೆ ಬತ್ತಂದೆ ಅವ ಹೇಗೆ ಮೇಗೆ ಅಂದ ಅಪವಾದ ಪಾಡೋಡ್ಸಿ ಅವ ಭಾರಿ ಬೇಜಾರಾಗ್ನು ಅಂಚಿನ ನಮ್ಮ ಬೇಲೆ ಮಾಡ್ಕೊಂಡು ಬಿಡ್ಸಿ ಹಿಡಿದು ಬೊಕ್ಕ ಬ್ಯಾ ನಾಯಿ ನಿನ್ನ ಪದರಂಜಿನ ಮೇ ವಿಠಲ ಏನ ನೀಡಿ ಬರ್ಪಾಯಿ ಬತ್ತದಿತ್ತ ಎನ್ನ ಏತೋ ಬೇಲೆ ಹಾಳಾತು ಏತೋ ಬರ್ಪಿನ ಎನ್ನ ಕಾಸು ಉಂತದು ಬೋಣು ಈತು ಬರ್ತೋಡು ಅಂಜಾದು ಹೆಂಗೆ ಏನು ಕಾರ್ಡು ಎತ್ತಿರ್ತು ನಾನು ಬತ್ತಿನೀಗ ಒಂದು 15 ಲಕ್ಷ ಕಾರು ಗಡಪ ಇದು ಬತ್ತಿನ ಮಸ್ತ್ ಖುಷಿ ಅಂಡ್ ಅಂಡ ಮಸ್ತ್ ಬೇಗ ಬರ್ತಾರಿ I can't. This mic is deleted. ಪಯ್ಯ ಮುಟ್ಟ ಮನ್ಪೆರವಲ್ಲಿ 5 ಸಾವಿರ ಕೊಡ್ಪೇನೆ ಅವ್ನು ಬಲ್ಲೆ ಬಿಚ್ಚ ಶೂಟಿಂಗ್ ಅವನುಂಡು ಡೈರೆಕ್ಟ್ ನಾ ಪೊಲೀಸರ ನಂಬರ್ ಬಲ್ಲೆ ಹಿಡಿದು ಫೋನ್ ಬರ್ದು ನನಗೆ ಆಂಡ ಒಂದು ಅರ್ಧ ಗಂಟೆ ಭುಜಂಗ ರಾಜ ಎಂಕ್ ಪಡೋದು ಬಕ ಬಲ್ಲೆ ಪೋ ಇವನ್ ಐ ಆಲ್ಸೋ ರಿಮೂವ್ ದ ಮೈಕ್ ಐ ಕಾಂಟ್ ತಡಪ್ ಮೇ ಪೋ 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 ನಾನು ಬಲ್ಲಾಗ ಆಂಕರ್ ಮೂರ್ ಬಲ್ಲೆ ವಾ ಮಂಡೆ ಪೀಲಿ ಜಂಡೆ ಪೀಲಿ ಚಟ್ಟೆ ಪೀಲಿ ಚಿಟ್ಟೆ ಪೀಲಿ ಪಿಲಿಕುಲಪ್ಪ ಪಿಲಿಕುಲು ಕಾಮಿಡಿದ ಪಿಲಿಕುಲು ಓ ಕಾಪಿ ಕಾಡ್ರೆ ಬಿತ್ತಲಡು ರಂಗ ಗುಂತ್ಯಾಯೇ ಹಾ ಅಲೆ ನಮ್ಮ ಕುಡ್ಲ ಟಿವಿದೊಲೈ ನಿಲ್ಕೊಂದುಲ್ಲಯೇ పిలికులప్ప పిలికులు కామెడీ ద పిలికులు కాపీ కాడ్ర బిత్తలుడు రంగు గుంతెడు ಕಾಪಿಕಾಡು ಪಡೇಲೆ ವಾಮಂಜೂರು ಬಳ್ಳಾರು ಸಾಯಿ ಕೃಷ್ಣ ಚಿತ್ರಾಪುರ ಅರುಣ ಚಂದ್ರ ತಿಮ್ಮಪ್ಪೆ ಕೈಕಂಬದ ಶರಣ ನೆಲ್ಲಿಗುಡ್ಡೆ ಸುನೀಲ್ ಗಾಳಿಪಟ ರಾಮಕುಂಜೆ ಸುಜಾತ ಅಮೀನ್ ಜ್ಯೋತಿ ಶೆಟ್ಟಿ ರಿಚ್ಚಿ ಪಾಂಡು ಅಕ್ಕಲು ಮುಕ್ಕಲು ಮುಕ್ಕಲು ಅಕ್ಕಲು ಮಾತಿರ್ಲ ಬಿತ್ತಲು ನಿಲಿಕೆ ಪಿಲಿಕುಲಪ್ಪ ಪಿಲಿಕುಲು ಕಾಮಿಡಿ ದ ಪಿಲಿಕುಲು ಕಾಪಿ ಕಾಡ್ರ ಬಿತ್ತಲುಡು ರಂಗು ಗುಂತೆಡು